ಸ್ವಾಮಿ ವೆಂಕಟರಮಣ ಅಯ್ಯೇ ರಕ್ಷಣೆ ಮಲ್ಪುಲಿ. ಹೌದೈ. ಏನನ್ನು ಒರಿಯಾನೇ ಎಡ್ಡೆ ಮಲ್ಪುಲಿ. ಅವು ಸ್ವಾರ್ಥ ಇಜ. ಏರ್ ಬನ್ನೆ ಸ್ವಾರ್ಥ ಆನಂದ್. ನಮನ್ ನಮ ನಟ್ಟೋಡನ್ನ. ನಂಕ ಅಧಿಕ ಪ್ರಸಂಗದಾಯಿ. ಅವ್ವಾತಿ. ಅಂದ ಈರು ಪಾತೆರ ನುಪ್ಪುನ ಕೋರಿ ಹಾಳಾದ ಬೋಡ್ ಬಂಡ ಕೈ ತಳುತ್ತನೆ ದಾನೆ ಅನ್ಪಿ. ಎಂಚಿನ ಮಾರೆ ಆಯ ಕುಡೋರಿಯಾಗ ಸಾಪ ದೀಪುನು. ಅಂದು. ನಮ್ಮ ಒರಿಯನ್ನ ಹಾಲಾಂಡ ಬಂಡ ನಮ್ಮ ಸಾಪ ದೀಪುನಿಗೆ ಎಡ್ಡೆ ಅಲ್ಲಂದ ನಮ್ಮ ಮರಳಿಡು ನಟ್ಟುನ್ನ. ಆಯಾಗ ಬೋಡ ನಿನ್ನ ಆಯ ಮಲ್ಪೋಡು ಅಣ್ಣ. ಉಂದು ಕಲಿಯುಗ, ಕಲಿಯುಗೊಟ್ಟು ನಮ್ಮ ಏತುಂಡು ನಮಾತೇ ಮಲ್ಪೋಡು. ಅದ. ಬೊಕ ವೆಂಕಟರಮಣ ದೇವರನ್ನೇ ದಯ ಪನ್ಪುನ್ ಮಂಡ ವೆಂಕಟರಮಣ ದೇವರ ಎಂಕಲ್ನ ಬಾರಿ ಮುಟ್ಟದ. ಎಂಕಲ ಮತ ಬೇರೆ ದಾಖಲು ತುಲಿ. ಅಂದ್. ವ್ಯವಹಾರಗು ಮುಟ್ಟದ ದೇವೇರ ಬಂಡೆ ವೆಂಕಟರಮಣಿ. ನಾನೊಂಜಿ ಇಸೆ ಗೊತ್ತುಂಡಿ. ಒವ್ವು? ಏನು ಬಡ್ಡಿದ ಭೂಬಣ್ಣೆ. ಬಡ್ಡಿದ. ಒಡ್ಡೂರುಡು ಬಡ್ಡಿದಾಯ ಏರಿಂದು ಕೆಂಡ ಏನನು ತೂದು ಮಾತೆರ್ಲ ಬುಕ್ಕ ವ್ಯವಹಾರ. ಅಂದ. ಸುರೂಕು ನಮ್ಮ ಬುದಾರ್ ಬಾರ್ಪುನಿ. ಓಹೋ. ಆಹಾ, ಅಂಚಾದು ತುಲೆ ನಮ್ಮ ಒಂಜಿ ವ್ಯವಹಾರಲ ವೆಂಕಟರಮಣ ದೇವೇರ್ನ ಒಂಜಿ ಕಾರ್ಮಿಕಲ ಒಂಜೇ ಲೆಕ್ಕ. ವೆಂಕಟರಮಣ ದೇವೇರ್ನ ಚಿತ್ರ ತೂತಾರ? ಎಂಚವು? ಎಂಚ? ಎಂಚ? ಕೈಯಿಂದೆ ಇಂಚಂದೆ. ಹಾ ಹಾ. ಅರ್ಥದಾದ? ದಾದವು? ಈ ಎಂಚ ಬೋಡಂಡ ಇಪ್ಪು ಎಂಕ್ ಕೊರ್ಪುನೇನು ಕೊರಲ್ಲ. ವೆಂಕಟರಪ್ಪ ಒಂಜಿ ಪಾತೆರದ್ಯ ವೆಂಕಟರದೆ ವೆಂಕಟ ದೇವೇರ್ನ ಒಂಜಿ ಮುಡಿಪ್ಪುಲ ಆಯಡದೆ ತೊನ್ನ ಸಾಲಲ ಒಂಜೆ ಪನ್ಪುಜರ, ಐತ ಅರ್ಥ ಅವು. ಓಹೋ. ಇಪ್ಪಾರೆ. ಇನಿಕಾನಗ ನಮ್ಮ ಈ ಒಡ್ಡೂರುಡು ಕೋಟಿ ಲೆಕ್ಕ ಮಲ್ಪುನಯೇ ಏರಿಂದು ಕೆಂಡ ಭೂಬನ್ನಿ. ನಮ್ಮ ಮೂಲ ಕೆಂಡ ಬಾರಿ ಉಂಡು. ಎಂಚವು? ನಮ್ಮ ಇಂಚತ್ತನ ಜನತ್. ಬುಕ್ಕೆಂಚ? ಒಂಜಿ ಪೊರ್ತುಡು ಉನಿಯರಿದ್ದಂದೆ, ಗತಿ ಇದ್ದಂದೆ, ಪಾಡಿಯರ ಕುಂತುದ್ದಂದೆ, ಕಾಲಿ ಇಂಚ ಮಾರೆದಿರೆ ಪತ್ತೊಂದು ಬಲ್ತಿನ ಜನ. ಅದ. ಅಂತಪ್ಪ ಐಕ್ ಪನ್ಪುನಿ ದೇಬೇರು ಮನಸ್ಸು ಮಲ್ತುಂಡ ದೇವನೊಳಿದರೆ ಕೊರಡು ಕೊನರುವುದಯ್ಯ. ಅಂದಪ್ಪ. ನಾ ದೇಬೇರು ಮನಸ್ಸು ಮಲ್ತುಂಡ ಕುಂಬು ಕುತ್ತಿಲ ಚೆಗುರುಂಡಿಗೆ. ಬೇರೆ. ನಿಕ್ಲೇನು ಮಾತ ನಿಕ್ಲಿನ ಹಿರಿಯಾಕ್ಲಿ ಪುಟ್ಟಾದ ಪಾಡ್ನಾಗ ಬೋರ್ಡ್ ಆಯ್ನಾತು ವ್ಯವಸ್ಥೆ ಮಲ್ತದ್ದು ಪುಟ್ಟಾದೆ. ಏನಂಚತ್ ಎನ್ನಮ್ಮೆ ಸಾಲೋಡೆ ಪುಟ್ಟಾದ. ಅಂದ. ಆ ಮದುವೆಗೆ ಮಲ್ತನ ಸಾಲವನ್ನು ಕೊರ್ತುಜಿಗೆ ಎನ್ನಮ್ಮೆ. ಐದು ಬುಕ್ಕ ದಾನೆ ಅಂಡಿ ಈ ಆಣೆ ಎಲ್ಲೆ ಬಾಲೆಪ್ಪುನಗನೆ ಎನ್ನಮ್ಮೆ ಬಲ್ಲಿಗೆ ತೊಂದು ಸೈತೀನಿ. ಸೈತಿ ಬುಕ್ಕ ಏನನ್ನ ಊರು ದಾಖಲು ಮಾತ ಸಾಂಕೇರಿ ಚಿಲ್ಲಾರಿ ಚಿಲ್ಲಾರಿ ನುಪ್ಪು ಮಾತ ಕೊರ್ದು. ಚಿಲ್ಲರ್ ನುಪ್ಪು ಮಣ್ಣೆಂಚಿನ. ಎತ್ತ ಚೂರು ಚೂರು ಒಂಜಿ ಮಧ್ಯಾಹ್ನಡ್ ಒಂಜಿ ಇಲ್ಲಲ್, ಬಯ್ಯಾಡ್ ಒಂಜಿ ಇಲ್ಲಲ್. ಅಂಚ. ಬುಕ್ಕ ಒಂತೆ ಮಲ್ಲೆಯನ ಮಲ್ಲೆ ಬಿಟ್ಟಿಗೆ ನಾನು ಪಂಡೇರ್ ಲೆತ್ತದು ಮಾತ ಊರು ದಾಖಲು ಒಂಜಿ ಐತಾರದನಿ ಮಧ್ಯಾಹ್ನ ಒಟ್ಟಾದ ಲೆತ್ತು ಪಂಡೇರ್ ನೀ ನಾನು ಸಾಂಕೇರಿ ಒಂಜಿ ಮಂಗಾಪು ನಮ್ಮ ಅವು. ನಿನ್ನ ಐತರದನಿ ಮಧ್ಯಾಹ್ನ ನನಗೆ ಗೊತ್ತಾಯಿನಗ್ಲಿ. ಅತ್ತತ್ತತ್ತು ಏನನ್ನು ಪನಂದೆ ನಿಮ್ಮೂರ್ತಿದ್ದಿ ಅಲ್ಲ, ಮೂಜು ಮೂಜು ಬಟ್ಟಲ್ ಬೊರ್ಲು ತಿನ್ಪೆದೆ ಬುಕ್ಕ ಓಡಿ ಹಾಡ ಐಕ್ ಪೋ ಮಾರೆ ಅಂತ ಕಡಪುಡಿ. ಅವು ಇಂಚಾದಿ ಪೋಡು. ಎಂಚನ್ನ? ಐತರ ಇಲ್ಲದ ಆಂಜೋನ ಕ್ಲಿಪ್ ಇರತ್ತ. ಅಂದ ಅಂದ ಅಂದ. ಅಕ್ಲೆ ಗೊತ್ತಾ? ಅಂಚ. ಪುರೆಸಂದಿನಿ. ಅಂಚತ್ತು ಐತಾರದ ನಿನ್ನ ಮಾತೆಲ್ಲ ರಜೆ ಇಟ್ಟು ತಿಕ್ಕು ಇರತ್ತ. ಅವೇ. ಅಂಚ ಬುಕ್ಕ ಆಂಡ ಏನನ್ನ ಕಡಪುಡಿ ಬುಕ್ಕ ಪೋಯನ್ನ ಪೋದು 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 ಊರ್ದ ಕರೇತ ಒಂಜಿ ಕಟ್ಟೆದ ಅಡೆತನಕ ಬಚ್ಚಿಂಡು ಕಟ್ಟೆದ ಮಿತ್ತು ಜೆತ್ತೆ. ಜೆತ್ತದನಗ ಎದುರುಟು ಬಾರಿ ಮಲ್ಲೊಂಜಿ ಬಂಡಸಾಲೆ ಬೇರೆ. ಇಂದು ಅಂಗಡಿ. ಅಂದಪ್ಪ. ಬಾರಿ ಮಲ್ಲೊಂಜಿ ಅನ್ನೇರ್ನ ಒಂತೆ ಪೊರ್ತಾಂಡ ಮಧ್ಯಾಹ್ನ ವಾಯನಕ್ ಅಲ್ಪನೆ ಕಟ್ಟೆಡ್ ಜೆತ್ತೆ ಎಡ್ಡೆ ನಿದ್ರೆ ಬತ್ತಂಡು. ಒಂತೆ ಪೊರ್ತಾನಗ ಈ ಅಂಗಡಿದಾರ ಬಾರಿ ಎಡ್ಡೆ ಜನಾರ ಅನ್ನೀರ್. ಬತ್ತದೆ ನನ್ನ ಮಿಂತು ಬಂಡೇರು ದಾನೆಮ್ಮ ಬಾಲೆ ಜೆತ್ತದೆ ಯಾನ್ ಬಂಡೆ ಅನ್ನೆರೆ ದಾನೆಂದು ಪನ್ಪುನು ಹಿರಿಯಕ್ಲು ಇಜ್ಜೇರಿ ಉಂತುಜಿ ತಿಂತುಜಿ ಚಿತಿ ಚಿಂತಾಜನಕ ಎನ್ನೊಟ್ಟಿಗೆ ಬರುವ ನಂದು ಕೆಂಡಿರು. ನಮ್ಮ ಇನ್ ಕಾತೊಂದಿತ್ತ. ಅಂದಪ್ಪ. ದಡಿಕ್ಕಲ್ ಹಾಕದ್ ಬರ್ಪೆ ಅನ್ನೆರೆ ಬಂಡೆ ನಿಕ್ ದಾದ ಬೋಡು ಕೇನಂದು ಮಂಡೇರು. ಯಾನ್ ಬಂಡೆ ಎಂಕ್ ದಾಯಿಗೆ ದುಡ್ಡು ಕೆಂಡ ಕೊರುವಾರಿ. ಬೇತೆ ಎಂಚಿನ ಕೆಂಡಲ ಕೊರುವಾರು ಎಂಕ್ ದಾಯೆ ದಾಲದ್ಯ ಅನ್ನಾಗಿ ಎಂಕ್ ಒಂಜಿ ಬೇಲೆ ಕೊರ್ಲೆ ಅನ್ನೆರೆ ಬಂಡೆ. ಅವು ಎಡ್ಡೆ ಬುದ್ಧಿ ಅವ. ಬಾರಿ ಖುಷಿ ಅಂಡ ತಾರೆಗಿ ಇಂಚಿತ್ತ ನಕಲು ಬೋಡಮ್ಮ ಬೆನ್ಪುನ ಮನಸ್ಸು ಏರೆಗುಂಡು ಬಲ ಎನ್ನೊಟ್ಟುಗು ಎಣ್ಣ ಅಂಗಡಿ ಇಡೀ ಬಲ ಅಂದ್ ಮಂಡೇರು. ಅಂಗಡಿ ಬತ್ತದ ಅಂಗಡಿ ಎಂಚಿನ ಕರ್ಮ ಬೇಲೆ ಅಲ್ಪುನ ಬೇರೆ ಒಂಜಿ 500 ವರ್ಷದ ಬಾಲೆ. ಅಂದಪ್ಪ. ದಾಳದ್ದಿ ಖಾಲಿ ಆಯ್ನ ಸಕ್ಕರೆದನ ಬಜಿಲ್ದನ ಗೋಣಿನ ಕುಡುಪುನು ಅಟ್ಟಿ ದೀಪುನು ಅಲ್ಪನೆ ಪೋದು ನೀರು ಪಿಂಟಾವನು ಪರ್ಪುನು ಗೋಣಿಡ್ದು ಒಂಜಿ ಒಂಜಿ ಪುಂಡಿ ಬಜಿಲ್ ತಿನ್ಪುನು ಅಲ್ಪನೆ ಗೋಣಿದ ಮಿತ್ತು ಜೇತೋನು ಸಾಧಾರಣ ಒಂಜಿ ಎರಡು ಮೂಜಿ ವರ್ಷ ಸಂಚನೆ ಮಲ್ತೆ. ಒಂಜಿ ದಿನ ನಾನು ಅಣ್ಣೀರು ಕೈ ತಡಲೆ ಎತ್ತಿಕೊಂಡ್ರೆ ನಿಕ್ ದಾದ ಬೋಡಮ್ಮ ಈ ಬಾರಿ ಖುಷಿ ನಿನ್ನ ಬೇಲೆ ತೂತು ದಾದ ಬೋಡು ಕೇನು ಏನ್ ಮಂಡೆ ಎಂಕೀರು ದಾದ ಕೊರ್ಪಾರ ಅನ್ನೇರೆ ದಾಳ ಬುಡ್ಚಿ ಎಂಕ್ ಒಂಜಿ ಬಡ್ತಿ ಕೊರ್ಲೆ ಬೇಲೆಡು. ಎಂಚಿನವು ಬಡ್ತಿ ಮುಂಬಡ್ತಿ. ಅಂದಪ್ಪ. ಆ ಐಕ್ ಬಂಡೇರೆ ನಿಕ್ ಎಂಚಿನ ಬೇಲೆ ಕೊರ್ಪುನು ಆಂಡ್ ಈ ನಾನು ಅಂಗಡಿ ಸಾಮಾನು ಕಟ್ಟಿಯಾರೆ ಉಂಟು ಕಟ್ಟು ನಲ್ಪ ಅಂತ್ಯ. ಅವೇ. ಉಂತುದು ಸಾಧಾರಣ ರಡ್ಡು ವರ್ಷ ಅನಗ ಬತ್ತದು ಕುಡಕೇಂಡೇರಿ ನಿಕ್ ದಾದ ಬೋಡಮ್ಮ ಏನು ಬಾರಿ ನಿಷ್ಠೆಡ್ ಬೇಣು. ಆನವನದ ಬೇಲೆ ನಿನ್ನ. ಆ ಐಕ್ ಬಂಡೇರಿ ಅನ್ನೆರಡು ಬಂಡೆ ದಾದ ಕೊರ್ಪಾರ ಅನ್ನೇರಿ ಈ ರೆಂಕ್ ಬೇಲೆಡ್ ಬಡ್ತಿ ಕೊರ್ಲಿ ಅಪಗ ತೂಕು ನಾಲ್ಪು ಉಂತು ಬಂಡೇರಿ. ರಡ್ಡು ವರ್ಷ ತೂಕು ನಾಲ್ಪು ಅಂತ್ಯ ಉಂತು ದಾಯಿ ಬೆಟ್ಟಿಗೆ ಒಂಜಿನ ಬತ್ತದ ಅನ್ನೇರು ಬಂಡೇರಿ ನೀನಂತುದು ಭಾರಿ ಸಂತೋಷ ನಮ್ಮ ನಿಕ್ ಎಂಚಿನ ಬೋಡು ಕೇನು ಎಂಕ್ ದಾಳ ಬೋಡ್ಚಣ್ಣೇರಿ ಎಂಕ್ ಬಡ್ತಿ ಕೊರ್ಲೆ ಬೇಲೆಡ್ ಬಂಡೆ. ನನ್ನ ಬಡ್ತಿದಾದಮ್ಮ ಮೂಲು ಏರ್ ಮಾತ ಬೇಲೆ ಮಲ್ಪುಜೇರು ಮಲ್ಪುಜೇರು ಮಾತ ತೂ ಒಂದು ಇಪ್ಪುಲ ಅಂತ ಬಂಡೆ. ಸಾಧಾರಣ ಅಂಗಡಿದ ಉಲೈ ಪಿದೈ ಮಾತ ನಂಕ್ ಗೊತ್ತಾಂಡ್. ಒಂಜಿ ದಿನ ಒಂಜಿ ರಡ್ಡ್ ವರ್ಷ ಕರಿದ್ ಬತ್ತ್ ಕೇಂಡೆರ್, ಬಾರಿ ಸಂತೋಷ ಆನ್ ಮಗ, ಎನ್ನ ಮಗಲೆ ಕೈ ನಿಮುಟ್ಟೈ ಬೆಂದ, ನಿಕ್ಕ್ ದಾದ ಬೋಡು ಕೇನು. ಯಾನ್ ಪಂಡೆ ಎಂಕ್ ದಾಲ ಬೊಡ್ಚಣ್ಣೆರೆ, ಈರ್ ಕೊರ್ಪರ್ಂಡ ಒಂತೆ ಸಾಮಾನು ಕೊರ್ಲಿ, ಅಂಗಡಿ ಸಾಮಾನು. ಅಪ್ಪಗ ಒಂಜಿ ಪಾತೆರ ಪಂಡೇರ್, ನಿಕ್ ಯಾನ್ ಏತು ಬೋಡಂಡ ಕೊರ್ಪೆ ಅಮ್ಮ, ಎನ್ನ ಕಣ್ಣೆದುರುಡ್ದು ಈ ದೂರ ಪೋಯರೆ ಬಲ್ಲಿ ಮಗ. ಮೇರ್ ಕೊರ್ನ ಸಾಮಾನು ಮಾತ ದೆತೊಂಡೆನ್ನ ದೇಬೇರೆ ಸಾಕ್ಷಿ ಪನ್ಪೆ, ಆರ್ನ ಕಣ್ಣೆದುರುಡ್ದು ದೂರ ಪೋತು ಜನ್ನ. ಮೇರ್ನ ಅಂಗಡಿದ ಎದುರುಡು ಯಾನೊಂಜಿ ಅಂಗಡಿ ಪಾಡಿಯ. ಅಪ್ಪಗ ನಿನ್ನ ದೀವೊಲ್ಲೆ ಮಾರೆ. ಮಾರ್ಗದ ವರಿಟ್ they. ಆರ್ನ ಅಂಗಡಿ ಎದುರು ಬಿರೊಂಜಿ ಅಂಗಡಿ ಬಾಡಿ. ಅವಳತ್ತೆ ಈಸ ಎಪ್ಪುನೆ ಅಂಗಡಿದ ಕೋಟಿ ಬಾಡ್ನ ದನಿನ ಗುರ್ತೊಂಡ, ಮುಲ್ಪ ಸಾಮಾನು ಕಟ್ಟುನಾಯನ ತೂಕುನಾಯನ ಅಂಚಿಂಚು ತೂಪುನಾಯನನೆ ಗುರ್ತತ್ತೆ ಗಿರಾಕಿಲೆಗ್. ಮಾರ್ಗದ ಬರ್ತಿ ಯಾನ್ ಮೂಲ ಅಂಗಡಿ ಪಾಡಿನ ತೂತು ಮಾತ ಗಿರಾಕಿ ಎನ್ನಾಡಿ ಬತ್ತನತ್ತಿ. ಒಂಜಿ ವರ್ಷ ಕರಿನಗ ಅನ್ನೇರ್ನ ಅಂಗಡಿ ಬಾಕಿಲ್ ಬಂಡು ಬತ್ತದೆಂಡ ಬಂಡಿರೆ, ನಮ್ಮ ದಾದ ಮಲ್ಪುನು ಮಗ, ದಾಳ ಮಲ್ಪೊಡ್ಚಿ ಅನ್ನೇರೆ, ಈರೊಂಜಿ ಇಸೆ ಮಲ್ಪುಲಿ, ಈರಿ ಆ ಅಂಗಡಿ ಇಡ್ತನ ಸಾಮಾನು ಮಾತ ಎಂಕ್ ಕೊರ್ಲಿ, ಎಂತ ಅಲ್ಪ ಕುಂಬಾಪುಣತ ಒಂಜಿ ಕಣ್ಣು ಕಟ್ಟು ಒಂಜಿ ಲೆಕ್ಕ ಮಲ್ತೆ, ಮುಕ್ಕಾಲ್ ವಾಸಿದೆ ತೊಂಡ ಕಾಲ್ ವಾಸಿದ ದುಡ್ಡು ಕೊರ್ತು ಸಾಮಾನು ಮಾತ ದೆತೊಂಡೆ. ದೆತೊಂದ ಇಪ್ಪು ಕಣ್ಣೀರ್ನ ಬಂಡೆ ಅನ್ನೇರೆ, ಬಂಡಸಾಲೆಯನ್ನು ದಾಯೆ ಖಾಲಿ ಬಿಡ್ಪಾರು, ಬಂಡಸಾಲೆಯನ್ನು ಎಂಕ್ ಕೊರ್ಲಿ, ಮಾರ್ಗದ ಬರಿತ ಸಾಮಾನು ಮಾತ ಬಂಡಸಾಲೆ ತಿಂಜೆ ಅಂಗಡಿ ಎಣ್ಣಾಂಡೆ. ಬುಕ್ಕ ಅನ್ನೇರು ಉಂತೋ ಒಂದು ತೇರು ಪ್ರೇತದ ಲೆಕ್ಕ ಲೆತ್ತದ ಬಂಡೆ ಅನ್ನೇರೆ, ಈರ್ ದಾಯ ಧರ್ಮಗು ಉಂತೋನ್ವಾರು, ಎಣ್ಣ ಅಂಗಡಿಗೆ ಸಾಮಾನು ಕಟ್ಟಿಯಾರೆ ಬಲ್ಲಿ. ಅಯ್ಯ, ಐಕ್ ಪನ್ಪುನು ದೇವನೊಲಿದರೆ ಕೊರಡು ಕೊನರು ದಯ್ಯ. ಬುಕ್ಕ ಕಟ್ಟುನಾಯೆ ದನಿಯಾಪೆ, ದನಿಲ ಕಟ್ಟುನಾಯಪೆ ಮನ್ಪುನೆಕ್ ಸಾಕ್ಷಿನು. ಆ ಹಿಡಿದು ಬುಕ್ಕ ಅಂಗಡಿ ಮಲ್ತೆ ಅನ್ನ, ಬಂಗಾರದ ಅಂಗಡಿ ಮಲ್ತೆ, ಅವು ಮಲ್ತೆ, ಬಡ್ಡಿಗೆ ದುಡ್ಡು ಕೊರಿಯ ಇಡೇಟ್ ಒಂಜಿ ಮದಿಮೆ. ಇಡೇಟ? ಇಡೇಟ್ ಅತ್ತಿಂದೆತ್ತ ಇಡೇಟ್. ಅಂಚ. ಅನ್ನೊಂದು ಒಂಜಿ ಎಡ್ಡೆ ಆಸ್ತಿದ ಪೊಣ್ಣಂತೂದು ಬುಕ್ಕ ಮದಿಮೆಯ ಮದಿಮೆ ಹಿಡಿದು ಕಾಲೆಗೊಂಜಿ ಒಂಜಿ ಮರಲಿ ಬೇರೆ. ಮರಲೆ ದಿನ. ಮರಲೆ ದಿನ ಇನ್ನ ತಾಲೆಗೊಂಜಿ ತಿಕ್ಕನೇನು ಮಾತ ಕೈ ಬಾಡ್ದು ತಿನ್ಪುನ ಮರಲಿ. ಅಂದ್ ಏನೊಂಜಿ ದಿನ ಎಲಿಕ್ಕನ್ వండుతుంటే ಒಂಜಿ ತಾರಾಯ್ದ ಪೂಕು ಎಲಿಪಾಸನ ಬೇರೆ ಕೇಳ್ತದೆ ಇದ್ದಿತ್ತೆ ಇಲ್ಲ ಪರಂಕದ ತಿಂದಾಳು ಸೈತಾಳ ಅತಿ ಅನಲ್ ಕಕ್ಕೊಂದು ಪುನಗನಿ ಎತ್ತಿದೆ ಬದುಕೌಡು ಮರ್ತು ಮಲ್ತದಲ್ಲಿ ಬುಕ್ಕ ಎಂತು ಪೋಡು ತೊಂದರೆ ಜಿನ ನಮ್ ಕಾವು. ಬೇರೆ ಅಪ್ಪಜಿ ತಿನ್ಪಾಲಂದು వంಡದು. ಚಪ್ಪ ಎಂಚಿನ ಬೇರೆ ಮೂಜಿ ಮೂಜಿ ಬಟ್ಟಾಲು ಉಣ್ಪೆದಾಳು. ಅಂಚ ಈತೆ ಪನ್ಪುನಕ್ಲು ಮಾತ ಕೂರೆ ಅಂದ್ ಮನ್ಪೇರು, ಕೂರೆ ಅತ್ತ ಬೇರೆ. ಕೆಲವು ಪನ್ಪೇರು ಪುಚ್ಚೆಗ್ ನುಪ್ಪು ಬಾಡ್ಜೇನ್ ಯಾನೀರುಡೊಂಜಿ ಸೇಪ ನೋಡ. ಕೆಲವು ಇಲ್ಲಲ್ದ ಪುಚ್ಚೆಲೇನ್ ತೂತಾರ, ಈ ನಮೂನೆ ತಲೆಂಬುದಂಚಿನ ಪುಚ್ಚೆಲ ಐಕ್ ಇಂಬಿಯೇ ತಿಂದು ಜೆಂಡಲ ಐಕ್ ಬೋದು ಅಂಗಡಿ ಹಿಡ್ದು ಅವು ತಿನ್ಪುನ ಸಂಕವಾಸನ ಕೊಣತದ ಐಕ್ ತಿನ್ಪಾವು ನಾ ಖಾಲಿ ಅಂದೇ ನೇನು ಪಿದಾಯಿ ಬುಡಿಯರೆ ನೆಕ್ ಬುಡಿಯರೆ ಸಂಕಡ ಮುಕ್ಲೆ ಉಲಾಯಿ ಕೊಣತದ ನಾನು ಎನ್ಪ ಬೇರೆ ಐತ ಪೊಡಿಕ್ ಐನು ಕೊಣತದ ಪುಚ್ಚೆನು ಕುಲ್ಲವನು ಉಲಾಯಿ ಕುಲ್ಲುಲ. ಆ ಇಂಚಿತ್ತಿನ ಮಾತ ಪುಚ್ಚಗ ನುಪ್ಪು ಬಾಂಡೆರ ಬಲ್ಲಿ ಯಾನ್ ಪನ್ಪುಂಡ. ಅಂಚಿತ್ತಿನ ತಿಂದಿನ ಪುಚ್ಚಲು ಒಲ್ಪಲ ಜೆತ್ತದತ್ತನ ಎಲಿ ಬತ್ತದ ಅಣ್ಣ, ನಮ್ಮ ಗೊಬ್ಬುಗಣ ಮೆಣಿತ್ತಿಂಡಲ್ಲ ಪುಚ್ಚೆ ಮನಿ ಪುಚ್ಚೆ ದಯೆ ಐಕೆ ತಿಂದದ ಬಂಜಿ ದಯ ಮನಿ ನೋಡು. ನುಪ್ಪು ಬಾಡ್ಯಾರ ಅಲ್ಲಿ ನುಪ್ಪು ಬಾಡಂದ ಪುನಕ ಪುಚ್ಚಲು ಬಡೌಡು ಕಾಪುವ ಓಳು ಎಲಿ ತಿಕ್ಕೊಂಡು ಓಳು ಎಕ್ಕಲೆ ತಿಕ್ಕೊಂಡು ಅಂಚ ಪುಚ್ಚೆ ಸಾಂಕೊಂಡು ಮಂಡ. ಕೆಲವು ಪನ್ಪೇರು ನಾಯಿಗೆ ನುಪ್ಪು ಹೊಡ್ಜಿ, ನಾಯಿಗೆ ದಯ ಬೇರೆ ನುಪ್ಪು ಹೊಡ್ನು. ಕೆಲವು ಇಲ್ಲದ ನಾಯಿಲು ತೂಡಿ ಪೀಲಿ ಹಿಡ್ತೀನಿ ಎಲ್ಲಿಯ ನಾಯಿಲು ಅಂದಪ್ಪ ದನಿ ದನಿ ದನಿನ ನಾಯಿ ಹೋಯ್ತೊಂಬೋಪುನು ನಮೇನು ನಾಯಿ ದನಿ ಹೋಯ್ತೊಂಬೋಪುನು ಅವು. ಮತ್ತೆ ಕೆಲವು ಇಲ್ಲಲು ಉಂಟು ಅಪ್ಪೆಮ್ಮೆ ಪಿದಾಯಿ చెప్పును ಇಲ್ಲ ಮುಕ್ಕುಲ್ನ ಜೋಕುಲು ಬೇಲೆ ದಕ್ಕಲೊಟ್ಟಿಗೆ చెప్పును ಮುಕ್ಕುಲ್ನ ಆಸಿಗೆಟ್ಟು ನಾಯಿ చెప్పును. ನಮ್ಮ ಅಂಚತ್ತು ನಾಯಿಗೆ ನುಪ್ಪು ವಾಡಾಯ ನಾ ಅಂಚಿನ ನಾಯಿಲು ಎಂಜಿನ ಅಲ್ಪ ಜಾಲ್ಡ್ ಪುನಗ ಗುಜಿರಿ ಕೊಣಪುನೆ ಬರ್ತದೆ ನಾಯಿಗೆ ಬೊಟ್ಟುದು ಕೊಡಪನ ಬತ್ತೊಂಬೊಂಡೆ ನಾಲಿ ಮನ್ಪುಜಿ ಇಂಚ ತೂಪುನು ಕೂಡ చెప్పును. ನಮ್ಮ ನಾಯಿ ಅಂಚತ್ತು ಕಾತೊಂದು ಪುಂಡು ಏರು ಬರ್ಪೇರು ಏತು ಬೊರ್ತುಗು ಕೊರೆಪ್ಪುನು ಏತು ಬೊರ್ತುಗು ತುಚ್ಚುನು ಅಂಚ ಬುಕ್ಕ ಇತ್ತೆ ಭಾರಿ ಉಪದ್ರತೆ. ಪಿಲಿತ್ತ ಪಿಲಿ ಏಸ ಪಿಲಿ ಏಸ ಅಂಚಿಡ್ದು ಚಿಕ್ಕ ಮೇಳ ಇಂಚಿಡ್ದು ಅವು ಆಟ ನಾಟಕ ಐಕ್ ನಾಯಿ ಇತ್ತು ನೇರ್ಲಾರ್ಪು ಜೇರ್ತುಡು ಬುಕ್ಕ ಎಂಕ್ ಬಾರಿ ಬೆಚ್ಚಾಯಿನ ಮುರ ನೆಂಜಿ ಪಿಲಿ ಏಸದಕ್ಕಲು ಮಂಗೆ ಆಲ್ತೀನಿ ಎಂಕ್. ನೀನಾ? ಅಂದ ಪಂಡ ಪಿಲಿತ ವೇಷದೊಟ್ಟಿಗೆ ಮಂಗನ ವೇಷ. ಬೇ ಮಂಗನ ವೇಷ ಬಾಡದ್ ಮಂಗೆ ಆಲ್ತನ ದತ್ತಿ ಬೊಲ್ಪುಗ್ ಬತ್ತೇರ ಬತ್ತದ ನಲ್ತೇರು ದೆತ್ತದ 500 ಕೊರಿಯ ಪಿಲಿಕ್. ಪಿಲಿಕ್. 500. ಐನೂದ? ಬುಕ್ಕ 300 ಪಿರದೆ ತೊಂದೆ ಚಿಲ್ಲರಿ ಜನ್ನೆ ಕೊರ್ನಿ. ಏಪ ಕೊರ್ರೆ? ಆಂಡ ಮುಕ್ಕುಲು ಪೋಯರತಿ ಮಧ್ಯ ನಡುಕುಲು ಅವೇ ಪಿಲಿತಾಕಲು ಬೈದಿನತಿ. ಅವು ಇಂಚ ಗೊತ್ತ? ಎಂಕು ಗೊತ್ತಾಂಡು ಇಂದು ಬೊಲ್ಪುಗು ಸಿಂಹ ಪಿಲಿ ಬಾಡೊಂದು ಬತ್ತನೆ ಮಧ್ಯಾಹ್ನ ಬೊಟ್ಟಿಯರು ಅಂತಾನೆ, ಮಧ್ಯಾಹ್ನ ಬೊಲ್ಪು ಬೊಟ್ಟೊಂದಿತ್ತನೆ ಮಧ್ಯಾಹ್ನ ಪಿಲಿ ಬಾಡೊಂದು ಎಂಕು ಗೊತ್ತಾಗಿ ಇಂಬಿ ಆಯ್ದು ಬೊಕ್ಕ ಬಾಜಿಯಲ್ಲಿ ಬಾರಿಯಾರ ಮಂಡ್ಯ ತೆಪ್ಪುನಗನೆ ಗೊತ್ತಾಯ್ನೆ ರಡ್ಡು ಬಾಡ್ದು ಬೊಲ್ಪುದ ಇರುವುದೆಲ್ಲ ಮಧ್ಯಾಹ್ನದೆಲ್ಲ ಒಟ್ಟು ಹೋಯ್ತಿದೆ ದೇತೊಂಡಂದೆ ಬುಕ್ಕ ಅಂಚ ಬುಕ್ಕ ಕುರ್ಯ ಕುರ್ಯ ಅಂದ್ ಮನ್ಪೇರು ಕುರ್ಯ ಅಂದ್ ಮನ್ಪುನಕ್ಲು ದಾಲ ಪನ್ನಡು ಬೇರೆ ನಂಕ ದಾದಾಪುಂಡು ಕುರ್ಯ ದಾಲ ಕಟ್ಟು ಜನ ಯಾನು ನನೊಂಜಿ ಇಸೆ ಗೊತ್ತುಂಡಿ ಈ ಭೂಮಿಡಿ ಮಹಾದಾನಿ ಬಂಡ ಏರು ಜಿಪುನೆ. ಅವೆಂಚ ಬುಕ್ಕ ಈರ್ ಏತಿಲ ದಾನ ಮಲ್ಪುಲೆನ್ನ ಈರ್ ಒಂತಲ್ಲ ಈರೆಗಿಂದ ದೆತ್ತಿ ಪೂಜಾರ ಅಂದ್. ಆಯ್ ದಿಪ್ಪುನೆ ಅಂಚಾತು ಇತ್ತುನೇನು ಮಾತ ಗಂಟು ಕಟ್ಟು ದೀಪುನಿ ಸೈನಗ ಬುಕೋರೆಗೆ ದಾನ ಮಲ್ತಿದೆ ಪೋಪುನೆತ್ತ ಮಾತೆಲ್ಲ ಅಂಚಾದ ಪುನಗ ದಾನಿ ಬಂಡ ಕುರೆ ಕಟ್ಟುನೆ ಇಂಚ ಬಡ್ಡಿಗೆ ಮಾತ ಕಂಡಾಟೆ ದುಡ್ಡು ಕೊಡ್ತೆ ಎನ್ನ ಲೆಕ್ಕೊಂಡು ಎನ್ನ ಬಡ್ಡಿನ ಮಂಡೆ ಎಂಚ ಗೊತ್ತುಂಡೆ ಎಂಚವು? ಏತ್ ಬಡ್ಡಿ ನಮ್ಮ 10,000 ತೊಂಡೆಣ್ಣ ತಿಂಗಳು 3,000 ಬಡ್ಡಿ ಕೊರುಡು. 10,000 3,000. 3,000 ಕರಿತಿದೆ ನಮ್ಮ 7,000 ಕೊರ್ಪುಂಡು. ರಾಮ ರಾಮ. ಹಿಡ್ದು ಬುಕ್ಕ ಮತ್ತ ನಮ್ಮ ಕ್ರಮ ಉಂಟು ಅಂಚ ಬುಕ್ಕ ತಿಂಗು ಬಡ್ಡಿಗೆ ಚಕ್ರ ಬಡ್ಡಿ ಕೊರ್ಚೆಂದ ಕುಡ ಬಡ್ಡಿ ನಂಗೆ ಏರ್ ಲಾಪುಂಡು ఆయన ಬುಡೆ ದಿನ ಕರಿಯಲ್ ಲಾಪುಂಡು ಮಗಲನ ಕೆಬಿತ್ತ ಲಾಪುಂಡು ಮಗನ ಕೆಕ್ಕಲ್ದ ಲಾಪುಂಡು ನಮಕ್ ಕಾಸು ಬತ್ತು ನಾಡು. ನಮ್ಮ ಕಾಸು ಬತ್ತು. ನಮ್ಮ ಕಾಸು ಬತ್ತು ನಾಡು ಅಂಚ ನಮ್ಮ ಎಂಚಿನ ತಿನ್ಲ ಲಕ್ಷ್ಮಿನ ಬಾರಿ ಮುಟ್ಟದಾಕಲಿ. ಅಂದಪ್ಪ. ನಂಗೆ ಕಾಸು ಮಂಡಾಂಡು ಇತ್ತೆ ಯಾನು ಈತ್ ಪಾತೇರ್ನೆ ಮಂಡೆ ಚೂಡೆ ಪಾತೇರ್ನೆ ಬೇರೆ. ಎಂಚಿನ ಮಂಡೆ ವೆಚ್ಚ? ಇಂದೇ ಯಾನು ಒರಿಯಾಗ ಕಾಸು ಕೊರ್ತೆ ಮದಿಮೆಗೆ, ಮಗಳನ್ನ ಮದಿಮೆಗೆ. ಅಂದಪ್ಪ. ಕಾಸು ಕೊರ್ದು ಒಂಜಿ ವರ್ಷ ಒಂದು ಬರ್ತದೆ. ಮೂಜಿ ಕಾಸಾಗಿ ನೆನಪುಂಡ ಬಡ್ಡಿಲ ಕೊರ್ತಿಜೆ ಅಸಿಲ್ಲ ಕೊರ್ತಿಜೆ. ಓಹೋ. ನಮ್ಮ ಮಲ್ಲ ಹುಷಾರ್ ದಾಖಲಿ ನಮ್ಮ ಐಕ ಬೋಡೈನ ಉರ್ಕು ಮಂತಿರ್ತಿದೆ ಕೊರ್ತೀನಿ. ಎಂಚ? ಐಕಿತ್ತೆ ಒಯ್ಕಲ ಇನ್ನಿತ್ತೆ ತಿಕ್ಕು ಜೇರತೆ. ಅದ. ಕನ್ನಗಾರಿ ಕಾಂಜು ಜೇರಿ. ಇಲ್ಲಡೆ ಪೋನಾಗ ಇಜ್ಜೇರು. ಇಲ್ಲಡೆ ಇಚ್ಚೆ ಪೋಯಿಚ್ಚೇರು ತೋಚು ಜೇರು ನಮ್ಮ ಎಡ್ಡೆಡು ಬಾತೇರೆಲ್ಲ ಎತ್ತಿಲ್ಲ ನಮ್ಮ ಕಾಸು ಕೊರಿಯರ್ ಲೆಪ್ಪು ನೋಡಿದ್ರೆ ಬಳಿಪುನು ಕಲ್ವಾಣ ಐಕ್ ಇನ್ನಿತ್ತೆ ಪನ್ನಂದ್ ಪನ್ನಂಡೆ ಬಿದಾಡ್ತೀನಿ. ದೆಸೆ ಗಟ್ಟಿ ಮಾರ್ರೆ. ಅವೇ ಪನಂಡೆ ಬಿದಾಡ್ದಿನ ಇಂಡಿಯಾನ ಇಲ್ಲಡೆ ಪೋದು ಇಂಡಿಯ ತಿಕ್ಕಿ ಅಂದಿತ್ತನ ಇಂಡಿಯಾ ನಿಜಾರ್ತಿ ಪೊಡಿ ಮಾಡ್ತಿದ್ದೆ ಉಂಟು ತನ್ನದೇ ತೊಗೊಂಡು ಬರ್ಪೆ ದಾನೆ. ಸಾಲಮೂಲೊಡು ಗುರಿಕ್ ಪೂರಿಯೇ ಬಾಲ ಮದಿಮೆಡು ಬೊಮ್ಮಯೇ ಗೇಳು ಪತ್ತೊಡು ಯಂಚ ಭುವನ ಗೋಳುಡ್ಯಾನ ಆ ಆ ನರಮಾನ್ಯದ ಜೀವನಡು ಸಮಸ್ಯೆ ಪನ್ಪಿನವು ಸಹಜ. ಅಡ ಸಮಸ್ಯೆನೇ ಜೀವನ ಅಂಡ. ಕಷ್ಟ. ಬದುಕೆರೆ ಬಾರಿ ಬಮ್ಮೆ ಅಂಚಂದು. ಆ ಪಾಪನ ಪೊರ್ತುಗು ಆಪಿನವ ಆವಡೆತ್ತೆ. ಒಂದು ತಾನೆ ಮಲ್ಪುರ ಬಲ್ಲೆಗೆ. ಹೂವು ಆತು ಜಿತ್ತೆ. ಇತ್ತೆ ಅತ್ತ ಎಂಕ್ ಪೂರ ಆತುಂಡು. ಮದಿಮೆ ಆಂಡ್ ಮಗಲಾಂಡ್ ಮಗಳೆಗ್ ಮದಿಮೆ ಆಂಡ್. ಆಂಡ ನೆತ್ತ ನಡುಟು ಸಾಲ ಮಲ್ತದು ಯಾನೊಂಜಿ ಗುಂಡಿಗೆ ಬುರ್ಲೆ ಕಾಂಡ್. ಆ ಹಾ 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 ಅಂಚಂದು ಎಲ್ಲಿಯ ಮಟ್ಟಡು ಬಜಿ ಪಾಪದ ಮಟ್ಟಡು ಮದಿಮೆ ಮಲ್ಪುಕಣ ನೆರೆ ಕರೆ ತಗಲು ಪೂರ ಅಕ್ಲ್ ದಾಮ್ ದೂಮ್ ಮಲ್ಪುಡಾಗ ನಂಕ್ ಮದಿಮೆ ನೆಲ್ಲಿಯ ಮಟ್ಟಡು ಮಲ್ಪೆರ ಆಪಡ. ನಮ್ಮ ಜೋಕುಲ್ಲ ಕೇಣುಜೇರ. ಅಂದಪ್ಪ ಅವಳ ಇತ್ತನಾಳು ಒರ್ತಿ ಪೊಣ್ಣು ಮಗಲು ಆ ಮಗಲ್ಲಂಚಲ ಉಪದ್ರಾಡೆ ಬುಡದಿನಾಳ ಉಪದ್ರ ಎನ್ನ ನೇಲಿಯಮ್ಮನ ಮಗನ ಮದಿಮೆಗೆ ಆತು ಸಾರ ಜನ ಇತ್ತದು. ಅವಳು ಅಂಚಾತದ. ಮುಳಿ ಇಂಚಾತದು ಅವಳು ಆತ ಬಗ್ಗೆ ಕಜಿಪಿತ್ತದು ಮುಳಿ ಈತ ಬಗ್ಗೆ ಬಂಗಾರ ಇತ್ತದು ಅಲ್ಲಮ್ಮ ಕೆಕ್ಕಳ್ಳಿ ಈತ ನೇಲಿಯ ನೇಲೊಂದಿತ್ತದು. ಇನ್ನು ಪಂಡಿದು ಸುಖದ್ದಿ ಎಂಕಲ್ ಎನ್ನ ಪೊಣ್ಣು ಪ್ರಾಯకు ಬಣ್ಣವನೇ ಶುರು ಮಲ್ತಾಳೆ ಎನ್ನ ಬುಡೇಜಿ. ಅವು ಲಿಂಗಪಣ್ಣನ ಮಗಲು ಪಾಟ್ನಂಚಿನ ಕೊತ್ತಂಬರಿ ಸರಾವುಡು ಎಂಕಪಣ್ಣನ ಮಗಲು ಪಾಟ್ನಂಚಿನ ಮುಂಚಿ ಸರಾವುಡು ಆಂಡ್ ಎಂಚಾಲ ಸಾಲ ಮೂಲ ಮಲ್ತು ಮದಿಮ್ಮೆ ಅಂಜಿ ಮಲ್ತಾಂಡ್. ಮದಿಮ್ಮೆ ಆನೆಟ ಗೊತ್ತಾತುಜಿ. ಇತ್ತೆ ಮಾತ್ರ ಬೊಡಿತ್ತೀನಿ ಒಂದೇ ಬೆನೊಚ್ಚ. ಅಂದಪ್ಪ. ಬೆಂದದು ಇಲ್ಲಡೆಗೆ ಪಾಡ್ನೋಣ ಸಾಲನು ಕಟ್ಟುಂಡು. ಒಂಜಿಲ ಅಂದಾಜ ಪುಜಿ ದಾದ ಮಲ್ಪುಣಿ ಯಾಪ ನಾನ ಕಟ್ಟುಣಿ ಯಾಪ. ಬರುವೆ ಬಟ್ಟಿದ ಬೂಬೆನೆ ಬೊಮ್ಮ ಎಡಗುರುವ ಏರ್ದು ಪಂಡೆನೆ ಬರುವೆ ಬಟ್ಟಿದ ಬೂಬೆನೆ. ಯಜಮಾನ್ರೆ. ಆ? ದಾನೆಂಚಿ ಬತ್ತಾರ. ದಾನೆ ಬತ್ತನೆ ಗೊತ್ತು ಜೋಡು ನಿಕ್. ಅದು ಅಂದಾಜ ಆಪುಂಡು. ಈ ಬಂಜಿಗೆ ನುಪ್ಪು ತಿನ್ಪುಣ್ಣ ಮಣ್ಣು ತಿನ್ಪುಣ್ಣಂಬೆ. ನುಪ್ಪು ತಿನ್ಪುಣಿ ಕೋಡೆ ದಾನೆ ಕೋಡೆ ನುಪ್ಪು. ಯಾನ್ ಏರಿಯಾ ಯಾನ್ ಏರು. ಬಡ್ಡಿದ ಬಾಬು. ಗೊತ್ತುಣ್ಣ. ಬೊಲ್ಲಲ್ಲ. ಆತೆ ಗೊತ್ತು ಪುಣ್ಣ. ಊರುಡು ಮರ್ಯಾದೆ ಆತುಂಡು ಎಂಕ್. ಕಂಡಾಟೆಂಡು. ಏನಾನ ಉಂತಾದ ಬಾತೆ ನಂಬೆ ಕುಲ್ಲಾಲ. ಓ ದೇವರೇ. ಬೊಕ್ಕ? ಮನೆಟ್ಟು ಬಾಡ. ಮನೆಟ್ಟು ಬಾಡ್ದ ಅಪ್ಪಗ ಗೆಪ್ಪುಗುದಿವೆ ಮನೆಟ್ಟು ಬಾಡ್ದ ಕೇರ್ಪಣ ಏನನೆ. ಕುಲ್ಲವಡು. ಒಡೆ ಮುಟ್ಟದ ಒಂಜಿ ಹಾಂಕಾರ ಮಾರೆ ನಿಕ್ಲೆ. ಆತ ಆಂಕಾರ. ಬುಕ್ಕ. ಈರು. ಎನ್ನಲ ಕತ್ತನೊಂಜಿ ನರಮನೆ ಅನು ಕುಲ್ಲುವೆ ಬಂಡದು ಕುಲ್ಲೋಡೆಯ. ಅಷ್ಟತ್ತು ಪನ್ನೊಂದಕ್ಕೇನಂದೆ ಒರೋಣ ಇಲ್ಲಡೆ ಬತ್ತಾರತ್ತ. ಅಂಚೊಂಚೂರು ಗಡಿ ಬಿಡಿ. ಲುಂಬೆರೆ ಈರ್ದಲ ಪರ್ಪರ ಪರ್ಪರ. ಪುನಬ್ಬೆ ಸೊಂಡಿಯ. ಕೆಲವನ್ ಪೇರು ಕಾಸು ಕೊರ್ದು ಬರ್ಪುಜೇನು. ಆ, ಊ ಸುದ್ದಿ. ಕಾಸು ಕೊರ್ದು ಬರಿಯರ ಮರಲ ನಂಗೆ. ಇದು ಧರ್ಮಾಧಿಕಡೆ ಎತ್ಲ ಬರ್ಪಾರ್ದ. ಬೊಕ ಎತ್ತು ಕೊರ್ಪುನೆ, ಬೊಕ ಮರಳಿಡ್ದು ಎತ್ತು ಕೊರ್ಪುನ ಬರೋಡು. ಮಂಚ. ಅತ್ತು ಮುಳು ಆಸರ್ಗದಲ. ಆ ಸಾರ್ ಗಂಜಿನುಂಡು. ಅಂದು ದಲ ಪೇರು. ಪೇರು ಬರ್ಪುಜಿ. ಬೊಂಡ. ಕಪ ಆಪುಂಡು. ಒಂದ. ಬೊಂಡವರ್ನ ತಂಪಾಪುಂಡು. ಛೇ, ಅಪಗ ಬೆಚ್ಚ ನೀರು ದೊಡ್ಡೆಗೆ ತೇತೊಂಡ್ರ. ತೇತೋನೇರ ನಿನ್ನ ಮಂಡೆಗೆ ಮೈಪು ಯಾನು ದಾನೆ ನಿನ್ನ ಸುಖಾಷ್ಟ ಬಾತೇರೆ ಬತ್ತದನ್ನ. ಇಂದು ದಾನೆ ಒಳ್ಳೆ ಕೈತಾಡೆ ಮುನಿ ಬತ್ತಾರ. ಓ. ಕೈತಾಡೆ ಮುನಿ ಬತ್ತನ. ದಾನೆ ಕೊತ್ತಲೆ ದುಂಡುಡು ಬೊಮ್ಮನ ತಪ್ಪು ಕುತ್ತೊಡಿ ಪಂಡದು ಪತ್ತುವೆ ನಿನ್ನಲ್ಲ ನಾಲಿನಿ ಅನಿತೆ ಕುರುಳಾಯ ಬಟ್ಟಿದ ಕಾಸು. ಅಂದಮ್ಮೆ ಬೊಮ್ಮಯ್ಯ ದಾನೆಯ ದಾನೆ ದಾನೆ ಎಂಕ್ಲೇನಿ ದಾಯ್ತಂದು ನೆನೆತೈ. ವಿರಂಜಿ ಯಜಮಾನ್ರಿ. ಯಜಮಾನ್ರಿ ನಿನ್ನ ಮಗಳನ್ನ ಮದಿಮೆಗೆ ಕಾಸೇತು ಕೊಡ್ತೇನೆ. ಸತ್ಯ ಹೇಳ್ಪೆ. ಎನ್ನ ಮಗಳಿಗೆ ಯಾನು ಒರಿ ಅಮ್ಮೆತ್ತು. ಆ ಮದಿಮೆ ಮಲ್ಪುನಲ್ಪ ಅಮ್ಮ ಲೆಕ್ಕ ಈರು ಉಂತುದವೆ ನಂಜಿ ಮಲ್ತಾರ. ಅಂಚೋ ಎಂಕೋರ ಬೋಡಿಗೆ. ಗಡಿಬಿಡಿ ಆಯಿ ಮಾರ್ರೆ. ಆತ ಅಚ್ಚತ್ತು. ಸತ್ಯ ಹೇಳ್ಬಿಡ, ಎನ್ನ ಮಗಳಿಗೆ ತಮ್ಮಲೆ ಚಲತಿ. ಯಾನು ಮುಖ ಮೇರೆನೆ ಎದುರು ಉಂತಾಯಿನಿ. ಈತ ಸುರೂಟು ಬನ್ನೋಡು ಯಾನ್ ಸಮ್ಮಲೆನ ಅಮ್ಮೆನೆ ಎಂಚಿನ ಬಣ್ಣ. ಆ ಜಾಗರ ಅಡ್ಡಿಲ ದಿಂಜಾವನಂಚಿನ ಮಲ್ಲ ಉಡಲೀರ್ನ. ಅಂದ. ಅದ. ಯಾನ್ ನಿಕ್ ಬತ್ತದು ಅಣ್ಣ ಇಂಚಿಂಚ ವಿಷಯ ಬೂಬಣ್ಣ ಮಗಳಿಗೆ ಪೊದು ಬೈದಿನ ಮಣ್ಣಗ ದಾನೆ ಮಂತೆ. ದಾಲ ಮಂಡೆ ಚಾಲ್ ಪಡ್ಚು ಕೊರ್ರು ತಾರೆ ಅಂದ್ ಮಂತಜ. ಅಲ್ಲ. ಪಂತಜ. ಈರು ಪನ್ನೆರಡು ನಮ್ಮ ತರೆ ಕೊರ್ನಿ. ಕಾಸೆ ಆತು ಕೊರ್ತೆ ನಿಕ್. ಸುಮಾರು ಕೊಡ್ತಾರೆ. 50,000 ಕಾಸು ಅಪ್ಪಗ ದೆತ್ತದ ಪಟಕ ಕೊರ್ತೆ. ಅಲ್ಲ ಅಲ್ಲ. 25,000 ಬಂಗಾರ ದೆಪ್ಪೆರೆ ಪೋರ ಮಣ್ಣ ಪಟಕ್ಕ ಕೊರ್ತೆ. ಅಲ್ಲ ಅಲ್ಲ. ಅಂದ. ಅಂಗಡಿಗೆ. ಅಂದ ಏತಾನುಂಬೆ. ಎಲ್ಪತ್ತೈದು. 75,000 ದೆತ್ತೊಂದು ಒಂಜಿ ವರ್ಷ ಕರಿಂಡು. ಒಂಜಿ ಒಂಜಿ ಆ ಒಂಜಿ ಸಲ 28 ದಿನ ಅಂದ. ಅಂದ. ಅಲ್ಲ. ನೆನೆಪುಂಡ ನಿಕ್? ಅವನೇ. ನೆನೆಪುಂಡಂಬೆ ನಿಕ್ ಕಾಸುನು ಪಿರ ಕೊರಡು ಪನ್ಪುನ ಒಂಜಿ ನೆನೆಪುಂಡ? ಯಾನಂದಿ ಏಪಲ ಎನ್ನುವೆ ತಿಂಗುಲನಗ ಈ ಸತಿ ಒಂತೆ ಇರೆ ಕೊರೋಡು ಆ ತನಗ ಮುಳು ಇಲ್ಲ ದಾನೆಲ್ಲ ಶುರು. ಅತ್ಯ ಯಾನು ನಿಂಡಕ್ಕೆ ಮಗಳನ್ನ ಮದಿಮೆ ಮಾತ ಎಂಚ ಆಂಡ್? ಬಾರಿ ಗೌಜಿತ ಸತ್ಯ ಅಲ್ಪೆ. ಅವು ಮದಿಮ್ಮೆ ಅದು ಎನ್ನಿಲ್ ಎನ್ನಿನ ಎಡ್ತಲ ಒಂಜಿ ಬಟ್ಟೆ ಹೆಚ್ಚನೆ. ಅಂದ. ಅವು ನಿಜವತ್ತು ಎಂಕ್ ಈರ್ನ ಉಂಡತಿ ಈರ್ನ ಸಹಕಾರ ಅಪಾಪ ನೆಂಪ ಅಂತಾರೆ. ಎಂಕಲ ಬಂಡ ಒಂಜಿ 500 ಜನ ತಟ್ಟ ನಡಿತ್ತ ಒಂಜಿ ಎನ್ಮನೂದು ಎಡ್ದು ಬಿತ್ತು ಜನ ಅವು. ಎಣ್ಮನೂದು ಜನ? ಅಂದಪ್ಪ. ಎಂಡ ಸಾಲ ಮಾಲ್ತದ ಈ ಮದಿಮೆ ಎಣ್ಮನೂದು ಜನ. ನಿಕ್ ಸಂಕಡನೆ ನಿಕ್ ಒಂಜಿ 25 30 ಜನ ಒಟ್ಟು ಮದಿಮೆನು ಮುಗಿತ್ತದು. ಆಡಿಗೆ ಒಂಜಿ ಅಗೇಲು ಮಲ್ತಲಕ ನಾಲ್ ಜನಕ್ಕೆ ಒಣಸು ಕೊರ್ದು ಕಡಪುಡಿಯರ ಸಂಕಡ. ಆಯ್ತು, ನೀವು ಬೂತಲೆ. ಭೂತಲೆತ್ತೆ ಮುಕುಲನ ಅಹಂಕಾರ. ಅತ್ತಂಬೇರೆ. ಇಂಬಿಯಾಗ ತಿನಿಯರೆ ಜಿಬಿಯಾಗ ಗಂಜಿ ಮಗಲೇನ ಮದಿಮೆ ಕುಡೋರಿಯಡ ಬಡ್ಡಿದಾಯಡ ಸಾಲ ಮಲ್ತದೆ ಎಣ್ಮನೂದು ಜನ. ಅವು ದಾನ they ಬುಡೆದ್ದಿನ ಕೊಡಿ ತಗಲೆ ಪೂರ ಮಂಡ. ಎನ್ನ ಕೊಡಿ ತಗಲೇನು ಮಂಡೇನ. ಆ ತನಗ ನಮ್ಮ ಮಗನ ಚೊರ ಅಂಡಿ. ಮತ್ತ ಆಕಳಿಗೆ ಬನ್ನಡು ಮುಕ್ಲೆ ಬನ್ನಡು. ಒಟ್ಟುಗು ದಾಕ್ಲೆಗ್. ಒಟ್ಟುಗೆ ಇತ್ತರಾಗ್ಲಿ ಅಂಚ ಆಕಲೆ ಆಕಳ ನೊಟ್ಟು ಬೊಕ ಆ ತನಗ ಈ ಮಗಳ ನೊಟ್ಟು ಕೆಲವು ಮತ್ತ ಬರವ್ ಸರವ್ ಕಲ್ತನಾಗ್ಲು ಬರ್ಪುಣತ ಅಂಚ ಒಂಜಿ ಗಾನ ವೈಭವ ಮಲ್ಪಾಗಲ್ಲ. ಓ, ನಿಕ್ಕು ಕೂಡ ಎನ್ನ ಬಡ್ಡಿದ ಕಾಸು ನಿನ್ನ ಗಾನ ವೈಭವ. ಭಗತೆರ್ನಕ್ಲಿಗೆ ಏತೇತು ಕೊರ್ತಾಯ? ಏ, ಏನೆಲ್ಲ ಇರ್ತದೆ. ಅಂದ ಏತು ಕೊರ್ತೆ? 500. ಐನು. 5,000. ಬಾಬಾ. ಓ. ಕೂಡ ಸಾಲು. ಅದಕ್ಕೆ. ಸಾಲು ಮಾತ. ಎಂಕುಲ್ ಲೆಕ್ಕತ್ತನಕಲಿ ನಾಚಿ ಕೆಟ್ಟವನ್ನೇ ನಿಕ್ಲು ಲೆಕ್ಕತ್ತನ ಎಂಕುಲ 2,000 ಕೊರ್ದು ಅಕ್ಕಲ್ದ ಪದ ಪನ್ಪನಗ ನಿಕ್ಲ ಅಕಲ ಎತ್ತದ 5,000 ಕೊರ್ನ ಬುಕ್ಕ ಅಕಲ್ ಎಂಕಲ್ ನಡೆ 2,000ಕ್ಕೂ ಬರ್ಪೇರ ಬರ್ಪೇರ. ಅದ ಅಜ್ಜ ತಗೊಂಜಿ ಬಾಪ ಪೊಣ್ಣು ಬಾಳೆದ ಆಸೆ ಅತ್ತ. ಎಂಚಿನ ಪಣ್ಣು ಬಾಳೆದ ಆಸೆ ಮಾರೆ? ಎಂಡ ಬಡ್ಡಿಗೆ ದೆತ್ತದ ನಿಕ್ಕ ಗಾಣ ವೈಭವ ಮಲ್ಪಡ್ದುತ್ತನ. ಐಟ್ ಬಾರಿ ಖುಷಿ ಆತ್ರ ಅವತ್ತು. ಎಲ್ಲಿನ ಖುಷಿ? ಒಣಸ್ಸು ಒಂಜಿ. ಎಂಜಿನ? ತರಕಾರಿದಾಗಲಿ ತರಕಾರಿ. ಆ ಮುಗಳಿಗೆ ಮಾಸ ತಿನ್ಬಾಗ್ಲೆ ಮಾಸ. ಅವಳ ಮೂಜಿ ಬಗ್ಗೆ ಕೋರಿ ಬೇತೆ ಏರ್ದ ಬೇತೆ ಮೀನ್ದ ಬೇತೆ ಮೀನೊಂಜಿ ಕಡಪುರ್ದಿ. ತೂ ಹೊಡಿತೀನಿ. ಛೆ, ಈರ್ ಈರಾಣಿ ಒಣಸ್ಸಿಗೆ ಬೋಡಿತ್ತೇನೆ ಅವೊಂಜಿ ಆತು ಆಯ ಮಾತ್ರ ಎರಡು ಬುಕ್ ಒಂಜಿ ಸಾರ ಹೋಯ್ತು ಕೊರಿಯದ ಅಟಿಲ್ದೆ ಭಯಂಕರ ಇಡೀ. ಇದು ಒಲ್ಪ ಮದಿಮ್ಮೆ ಒಲ್ಪ ಆಯ್ನೆ ಮದಿಮ್ಮೆ. ನಮ್ಮ ಪೇಂಟೆದ ಸಭಾಭವನಡು. ಮಲ್ಲೇಟು. ಆ ಅವು ತುಲೆ ಯಾವ್ದಾಯ್ತು ಈ ಅರೆಗ್ಗಲ್ ತಗೊಡ್ತಗು ಮದಿಮೆದಿನಿ. ಮಾತ ದೊಂಬುಡು ಬತ್ತದು ಬಚ್ಚುಜ ಐಗ ಐತ ಉಲಾಯ್ ಬೋಂಡ ಒಂಜಿ ನಮ್ಮನೆ ತಂಪು ತಂಪು ತಂಪು. ಓ ಉಲಾಯ್ ಬತ್ತನ ತಂಪಾಪುನ ಜಾಗಡ್. ಅಯ್ಯೋ ಜಪ್ಪ ನಿದ್ರೆ ಆರ್ಪುಣ ಆತು. ಅಂದ ಬತ್ತನಕ್ಲೆಗ್ ಬಾಜೆಲ್ಗ್ ದಾಯ್ತತ್ತು? ಆ ಜಲಕ್ ರಡ್ಡು ಬಗೆ. ಬಹು. ಒಂಜಿ ತಂಪು ಬಚ್ಚಾಗಾಯ್ದ ಸರ್ಬತ್. ಐರ್ದು ಬೊಕ್ಕ ಒಂಜಿ ನಮ್ಮ ಒಂದು ಕೊಜಪ್ಪು ಪೂರ ಪಾಡ್ದು ಐಕ್ ಪರ್ದು ಒಂದು ರಸಾಯನ ಮಲ್ತದು ಅಂಚೆ ಬಾರ್ಲೆ ಅವು ಐತ ಮಟ್ಟ ಉಂಡತ್ತೆ. ಈಗ ಬಾರಿ ಖುಷಿ ಆಯ್ನಿ ಮಲ್ಲಗ್ಲ ಮದಿಮ್ಮೆ ಎಂಚ ಮಲ್ಪುವೆರ ಆತೇಗ ಉಜ್ಜಿಡೆಣ್ಣ ಮಗಳೆನ್ನ ಮದಿಮೆ ಆಲ್ತದೆ. ಮೂಜಿ ಕಾಸ್ತಾಯ ದೆತ್ತು ಪಾಡ್ನಾಯ. ಹಣೆಬರಗೆಟ್ನಾಯ ಬಾಸೆದ್ಯನ್ನಾಯ ನಿನ್ನ ಮಗಳೇನಿ ಎಂಕಲ್ಲೆ ಕತ್ತನ ಮಲ್ಲಕಲು ಮಲ್ಪುನ ಮದಿಮೆದ ಕ್ರಮಟ್ಟು ಮದಿಮೆ ಮಲ್ತಾಯ ನಿಕ್ಲೆಗ್ಲ ಎಂಕ್ಲೆಗ್ಲ ವ್ಯತ್ಯಾಸ ಎಂಚಿನೊಂಡಿಯ ನಿಕ್ಲು ಎಂಕಲ್ನ ಎದುರು ಬತ್ತದ ನಟ್ಟು ನಕಲು ಎಂಕಲ್ನ ಎದುರು ಬಡ್ಡಿಗೆ ಕಾಸು ನಟ್ಟದು ಪೋದು ನಿಕ್ಕಿ ಮಲ್ಲ ಸಭಾಭವನೋಡು ಮದಿಮೆ ಮಲ್ಪುಡ್ದಿರಲ್ಲ ಪರಕೆ ಅಂತಾರೆ ನಿಕ್ಕೊಂಜಿ ದೈವದ ಕಲ್ಲದೆದುರು ನಾಗನ ಕಲ್ಲದೆದುರು ಒಂಜಿ ಕರಿಯಾನಿ ಸುಡಾಡಿ ಒಂಜಿ ಮಾಲೆ ಪಗತ್ತಾನ ಸೈಪಲ್ಲ ನಿನ್ನ ಮಗಳು ಅಂದಮೆ ಅಂಚ ಅವು ಕುಡ ಮೂಜಿ ಬಾಗೆ ಕಾಜಿಪ್ಪು ದಾನೆ ಎಣ್ಣ ಮಗಳನ್ನ ಮದಿಮೆಗೆ ಯಾನು ಮಲ್ತೀಜಿನ ಬಿಯೆ ನಾನು ಎಲ್ಲೇ ಮಲ್ಪೆರ ತೂಪುನು ನಿಕ್ಕು ಒಂಜಿ ಆ ಕೆಂಪುದ ವರ್ಪುಂಡತ ಐತೊಂಜಿ ಸಾರ್ಲ ಒಂಜಿ ಪಪ್ಪಡ ಕಾಯ್ತದ ಕೊರ್ದು ರಡ್ಡು ಗಂಜಿ ತಿನ್ಪಂಡ ದಾನೆ ನಿನ್ನ ಮದಿಮೆಗೆ ಉನಿಯರತನಕಲ್ ಸೈಪೆರೆ ಅತ್ತೆ ದಾನೆ ನಿನ್ನ ಮಗಳಿಗೆ ಎಲ್ಲ ದಾನೆ ಜೋಕುಲಾ ಪೂಜಾ ಅಂಚೈ ಮಲ್ತಾಂಡ ನಿಕ್ಲಗ ಮಲ್ಲೊಂದು ಆವೋಡು ಕಾಸು ಬೆನ್ನಿಯರ ಗಂಟು ಕಟ್ಟಿಯರ ಸಂಕಾರ ನಿಕ್ಲೆಗಿ ಹಣೆ ಬರ ನಿಕ್ಲನ ಎಂಕಲ ಕತ್ತನ ಮಲ್ಲಕಲ್ನ ಎದುರು ಕೈಕಾರ ನಕ್ಕದು ಬಡ್ಡಿಗೆ ಕಾಸು ಕೊನೋದು ಮಲ್ಲ ಸಂಗತಿ ಲೆಕ್ಕ ಮದಿಮೆ ಮಾಲ್ತದತ್ತ ನಿನ್ನ ಅಮ್ಮೆ ಕೊಣತು ಕೊರ್ಪೆನೆ ಎನ್ನ ಕಾಸುನೆ ಒರೋಡಿ ಮಾತೆಗ್ಲ ದಿನವೊಂದೇ ಕೊರ್ಲೆಗೆ ಪನಿಕಾಸು ಗೀರ ದನಿಯನ್ನ ಭೂಬಳ್ಳೆ ಕೇಣಿ ದನಿಯನ್ನ ಭೂಬಣ್ಣೆ ಕೇಣಿ ಘನಕೋಪಕಾರಡೆ ತಮ್ಮಯ್ಯ ಘನಕೋಪಕಾರಣೆ ದಮ್ಮಯ್ಯ ಮೂಲಿನಿ ಗುಣದಾರ ಇರತ್ತೆ ಸ್ವಾಮಿ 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 ದೇವರು ಈರು ಸ್ವಾಮಿ ಅಯ್ಯ ಆ ದಾನೆ ದೇವೇರ್ಲೆ ಕೊಂದ ನರಮ್ಮ ನೀರು ಹಾ ಅಂಚ ಅವು ಗೊತ್ತುಂಡು ಅತ್ತ ಹ್ಮ್. ಈರು ಕಣ್ಣುಗು ತೋಜಿನ ಕುಬೇರಿ ಹಾ ಈ ಕಲ್ಜಿಗಳು ಹಾ. ಎನ್ನಲೆ ಕೊಂದ ಪಾಪದಾಗಿರು ಕಾಮಧೇನು ಹಾ, ಹಾ, ಹಾ. ಅಚ್ಚಿನ ಅಲ್ಪ ಈರ್ನೊಂಜಿ ಕಾಸು ಬಾಕಿ ಮಲ್ಪೆ ಕಾಮಧೇನು ಮಂಡದ ಎಂಚಮ್ಮ ಬರಿಯರೆಲ್ಲ ಚೆಂಬು ಆತೊಂದು ಬರುವಣ ಚತ್ತವು ಅಂಚವು ಎಂಕು ದಿನ ಒಂತೆ ನಿಕ್ಲೆಗ್ ಏತು ಕೊರಂಡಲ್ಲ ಯಾವ್ದು ನಿಕ್ಲೆಗ್ ಎಲ್ಲ ಕೂಡ ಬರುವ ಚೆಂಬು ಇನಿ ಕೊಣತ್ತನ ಎಲ್ಲ ಚೆಂಬುರ್ ತಿಂಜಾದು ಕೊರಂಡ ಎಲ್ಲ ಬಾಲ್ದಿ ವಾತೊಂದು ಬರುವ ಚತ್ತೆ ಹಾ? ಒಂತೆ ದಿನ ಎಂಕ್ ಸಂಕಟ ಒಂತೆ ದಿನ ಮುನ್ನೂರು ಅವಕಾಶ. ಬೆಂದಿನ ಏಳ್ನೂರು ದೇತ ಪರ್ಪ ಆ? ಒಂದ್- ಕೂಡ ಓಡೇಕಿಯ ನಿಕ್ಲ ಕೈಟ್ ಕಾಸು ಒರಿಯುನು ಓಡೆ ಕಾಸು ಒರಿಯುನು ನಿಕ್ಲ ಕೈಟ್ ಒಂತೆ ದಿನ ಅವಕಾಶ ಒಂತೆ ದಿನ ಒಂತೆ ಕೊರ್ರೆ ಅಲ್ಲ. ಒಯ್ಕ್ ಒಯ್ಕ್ ಇದೆಲ್ಲ ಒಯ್ಕ್ ನಿಕ್ ಒಂತೆ ದಿನ ಕೊರ್ಪುನು ಅದು ಈರ್ನ ಕಾಸು ಒಂತೆಂತೆನೆ ಕೊರ್ಪೆಂದ್ ಯಾನ್ ಅಂಚ ಎನ್ನ 75,000 ದೆತೊಂದು ಒಂಜಿ ವರ್ಷಲ 28 ದಿನ ಈ ಲೆಕ್ಕ ಪನ್ಪ ಆ. ಎನ್ನೆಟ್ಟು ಒಂಜಿ ವರ್ಷಲ ಮೂಜಿ ತಿಂಗೊಳ ಅಂಡು ಆಹ್, ಎಂಚಿನ ರಡ್ಡು ತಿಂಗಳು ಹೆಚ್ಚಾಯ್ತು ಈ ಏಪ ಕೇಂದ ಕಾಸು ಯಾ- ಕೇಂದ್ರ ರಡ್ಡು ತಿಂಗಳು ಬುಕ್ಕ ತಯಾನ್ ಕೊರ್ನೆ ಅಂದ್. ಈ ಕೇನ್ ನಾನು ಹಿಡಿದು ಬುಕ್ಕ ಎಣ್ಣ ಲೆಕ್ಕ ಶುರು ಆಪುಂಡು ಆ? ಎಣ್ಣ ಬಡ್ಡಿ ಅಂಚ ಯಾನ ಬೆಂದಿನ ದುಡ್ಡು ಎಂಚಂದಿ ಕೆಂಡನ ಕೆತ್ತಂಡೇದಿವೆ ಯಾನ ಬೆಂದಿನ ದುಡ್ಡು ಏತ್ ಬಡ್ಡಿಂದ ಕೇನುಡ್ಚಿ ಎಂಕ್ ಈ ಒಟ್ಟುಗು 75,000 ದೆತೊನ್ನೆಕ್ 3.5 ಲಕ್ಷ ಎಂಕಿ ಕೊರೋಡು ರಾಮ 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 ದಲದಿ ನಿನ್ನ ಮಗಳನ್ನ ಮದಿಮೇನೆ ನೇಲಿಯ ಬಂಡ ಸಾಲೆಡಿ ಮಲ್ತದ ಬಾಸೆಗೆಟ್ನಾಯ ಅಂಚತ್ತವು ಎಂಚಿನಾವು ತಾನಂದಂದೆ ಯಾನ ಮಾತಾಡ ಸುಮಾರು ಜನ ಪಂತೆ ಎಂಚಿನಂದೆ ಅವು ಈರು ಸಾಲ ಕೊರ್ನೆಟ್ ಈತ ಮಾತಾವ ಈರುಗಳಂಜಿ ಕೀರ್ತಿಂದ್ ಎಂಕ್ ಕೀರ್ತಿ ನಿನ್ನ ಲೆಕ್ಕತ್ತನ ಮಗಳೇ ನಿನ್ನ ಲೆಕ್ಕತ್ತನ ಎನ ಮಗಳಿಗೆ ಬಡ್ಡಿಗೆ ದುಡ್ಡು ಕೊರ್ತು ಮದಿ ಮೇಲ್ತದ ಬಾರೋಡ್ದು ಉದ್ದಿ ಅಂಚ. ಯಾನು ಪುಟ್ಟುನಗನೆ ಎಂಕ್ ಕೀರ್ತಿ ಬೈದಿಂಡು ಅಂಚ. ಎಂಡ ಈ ಅಧಿಕ ಪ್ರಸಂಗ ಪಾತೆ ದನಿಕ್ಲೆ ಈರ್ ದೆಟ್ಟೊಂಜಿ ದಾಲ ಗಡಿ ದಯಂಡ ಈ ರೀತಿ ಪ್ರಾಯಲ ಆತಂಡ ಆರೋಗ್ಯಲ ಇರ್ನ ಸರಿ ಇಜ್ಜಿ ಪೊಕಾಡೆ ದಾಯ ನಮ್ಮ ಕಾಸು ಇನಿ ಆಪುಂಡು ಎಲ್ಲೆ ಪೋಪುಂಡು ಎಂಕ್ ಗೊತ್ತುಂಡು ನಮ್ಮ ದಾಯ ಎನ್ನ ಆರೋಗ್ಯ ಸಮಾಜಿನ್ ಮಂಡದೇ ಬಿಯ ತಡ ಮಲ್ಪುನು ಪೋಂಡು ನಾಂಡ ಸಾಲ ಮಣ್ಣ ಪೂಜ ಅವು ಕನೊಟ್ಲ ಎಣ್ಣೊಡ್ಚಿ ಬರೆದಿದ್ದು ಸೈಪೆ ಏರೆ ರೇತೇತು ಕೊರಿಯರುಂಡು ಒಂದು ಈಯೇ ಕೆರ್ನಿಂದ ಬರವೆ ಮಗ ನಿನ್ನ ನಕಲು ಕುಳ್ಳುದು ಸೈಯರೆ ಬಿಡಿಯರಲ್ಲಿ ಅಂಚ ಅಲ್ಪ. ಎಂಕ್ ಗೊತ್ತುದಿ ಮರ್ಯಾದಿಡಿ ಎನ್ನ ಕಾಸು ದೀಲ ಅಂಚ ಆತಂದೆ ನಾನೈತೆ ಎನ್ನ 3.5 ಲಕ್ಷ ದೀಲ ಅತಿ ಇರೆಗಿತ್ತ ಕಾಸು ಕೊಡ್ತೊಲಿ ನಾನೈತೆ ಎನ್ನ ಮಗಳಿತೆ ಬಂಜಿನಾಲು ಏ? ಇದು ಮದಿಮೆ ಬಂಜಿನಾಲ ಬಂಜಿನಾಲು. ಎನ್ನ ಕಾಸು ಬತ್ತು ಇಜಿ ಆಲೆ ಗಿಂಚ ಬಂಜಿ ಬತ್ತಿಂದ್ಯಾ ಈ ಎನ್ನ ಬಡ್ಡಿದ ಕಾಸು ಕೊರಂದೆ ಆಲೆ ಆಲೆ ಎಂಚ ಬಂಜಿನಲ್ಲ ಆಲೆ ಅಣ್ಣನ ಬಿಡದ್ದು ನಾನು ಕಂಡ ಪೆದಂಬಾತಿರೋನೆ ಈ ಎಂಡ ಬೊಕ್ಕ? ಈರು ದಾತ ಜೋಕುಲು ಹಿಡ್ದು ಕಡೆ ಜೋಕುಲ್ ಲೆಕ್ಕ? ಜೋಕುಲು ಜೋಕುಲು ಮಲ್ಪಲೆ ಮೇಲ್ ಪಡತ್ತಂದೆ ಆ. ಈರು ಮಾತ ಜೋಕುಲು ಮಲ್ತಲೆ ಎಂಚಾವು ಎಂಚ ಹೆಚ್ಚಿನ ಬಾತಿರ್ನೆ ಇಂಬಿಯ ಮರ್ಲಿ ಇಂಬಿಯ ಬಡ್ಡಿದ ಬಡ್ಡಿಗೆ ತೊನ್ನ ಮಂಡೆ ಚೋಡೆ ಬರ್ತೇನೆ ಜೋಕುಲು ಜೋಕುಲು ಮಲ್ಪನೆ ಏನ್ ಮಲ್ಪಂದೆ ತುಲೆ. ಯಾನ್ ಎಂಚಿನ ಅಲ್ಪೋಡು ಈರು ಜೋಕುಲು ಲೆಕ್ಕ ಮಲ್ತನೆ ಎಂಚಾವು ಅಂಚ ಜೋಕುಲು ಜೋಕುಲು ಲೆಕ್ಕ ಮಲ್ಪುನೆ ಬಿಡ್ದು ಈರು ಜೋಕುಲು ಲೆಕ್ಕ ಮಲ್ತನ ಎಂಚ ಅಂದ್ ಈರೊಂಜಿ ತೆರಿದನಾರು ಎದ್ದೆ ಕಾಸುದಾರು ಈರೆಗೆ ದೈ ನಮ್ಮದಲ್ಲ ಬಣ್ಣಗ ಕಣದನ ಪೋನಗ ಕೊಣಪನ ಕೊಣಪುಜ ಅಂಚ ಅದೇ. ನಮ್ಮ ಪೋನಗ ಕೊಣಪುಜ ಅಂಚಂದು ಈ ಪೋನಗ ಮುಲ್ಪರ್ದು ಕೊಣಪುಜನಾ ಈ ಪೋನಗ ಕೊಣಪುಜ ಅಂದ್ ಗೊತ್ತುದ್ಯಾ ಬುಕದಾಯ ನಿನ್ನ ಅಮ್ಮಗ ಏರೆಗು ಕೊರಿಯರೆ ಕೊಣಪುಣಂದೆ ನಿನ್ನ ಕಾರು ಬತ್ತೆ ಪತ್ತು ಕಾರ್ ಪತ್ತು ಪತ್ತು ಕಾರ್ ಪತ್ತು. ಪತ್ತುವೆ ನಿನ್ನಯ ಮಗಳನು ಎತ್ತರೆ ಒತ್ತಡು ಯಾನಂದೆಯ ಪತ್ತುವೆ ನಿನ್ನ ಮಗಳೇನು ಪೋನಗ ಕೊಣಪ್ಪನ ಪೋನಗ ಕೊಣಪ್ಪುನ ಈ ವರ್ತು ನಿನ್ನ ಅಮ್ಮೆ ಕೊಣತ್ತು ಏನೆ ನೀನು ಪೆದಂಬ ಬಾತಿರ ಇಂಚ ಪೆದಂಬ. ಎನ್ನ ಕೈಟ್ ದೆತ್ತೊಂದು ನಮ್ ಕಾಸು ಏಪದಿ ಪಪನ್ ಒಂಜಿ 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 ತಿಂಗಳಲ್ಲ ಕೊರ್ಲಿ ಏಪ ಕೊರ್ಪ ಬಾನೆ ಒಂಜಿ ಪತ್ತಲಂಜಿ ತುಲಾಯಿ ಕೊರ್ಪೆ ಪತ್ತನಾಜ ಒಡ್ಚಿ ಏಪ ಎಂಕ್ ಈ ಕಾಸು ಇತ್ಯಾದಿ ಓಡೆನು ದೇವರು ಉಲ್ತು ಕೊರ್ಪುಣ ತನಿಕ್ಲೆ ಕೊರ್ಪು ಜೊತೆ ಈ ಕಾಸು ಜೆರಟ ಎಂಕ್ ಎನ್ನ ಕಾಸು ನಿಂಚ ದೆತ್ತು ನೋಡುದು ಗೊತ್ತು ನಿಂಬೆ ನಂಚ ಬಲ್ತ್ರ ನಿನ್ನ ಮಗಲ್ನ ಸಮ್ಮನದ ಯಾನೆ ನಿನ್ನೊಟ್ಟಿಗೆ ನಿನ್ನ ಮಗಲ್ನ ಇಲ್ಲಡೆ ಬೈದೆ ದಾಯ ಗೊತ್ತುಂಡ ನಾನು ಹಿರಿಯ ಎದುರು ಉಂತಾಯಿನಿ ದಾಯ ಬತ್ತದಿನೇ ದಾಯ ಉಣಿಸ್ಗೆ ಒಣಸ್ಸುಗತ್ತು ನಿನ್ನ ಮಗಳಿಗೆ ಸಮ್ಮಲೆದ್ದೆ ಅಂತ ಬೈದಿನತ್ತು ಈ ಕಾಸು ಕೊರ್ಜಂಡ ಅಲ್ಪ ಪೋದು ಅಕಲ್ದ ವಸೂಲು ಮಲ್ಪೆ ಅಂದ್ ಇಲ್ಲು ತುಯರೆ ಬೈದಿನಿ ಓ ದೇವ್ರೆ, ಅಂಚಂಜಿ ಮಾತ್ರ ಅಂಚ ಎಂಚ ಮಲ್ಪೊಡ್ದು ಎಂಕ್ ಗೊತ್ತುಂಡು ದಾದ ಬುಡ್ಡಲ್ಲ ಪಲ್ಲೆ ಎಂಕ್ ಬೊಂಡ ದೊಂಕುಲು ಎಣ್ಣೆರ್ಲೆ ನಿನ್ನೆ- ಅಂಡ ನಿನ್ನೆ- ಪೊದ್ದರ ಕೊಟ್ಟುಂಜಿ ನಿನ್ನಳೆ ಕತ್ತನ ಅಲ್ಲ. ನಟ್ಟು ನಕ್ಲು ಬಡ್ಡಿ ದಕ್ಕಡ ಕಾಸು ದೆತ್ತದ ಕುಡ ಎಂಚಿನ ಮದಿಮೆದ ದುಮ್ಮುನಾನಿ ಮದಿರೆಂಗಿದಾನಿ ಡಿಮ್ಕು ಡಿಮ್ಕು ನಲಿಪೆರೆ ಅವಡು ನಿಕ್ಲೆಗ್ ನಿಕ್ಲೆ ಕೊಂಜಿ ರಡ್ಡಿ ದೀಪ ಬೊತ್ತದು ಭಜನೆ ಬಂಡದು ನಿಕ್ಲೆಗ್ ಮದಿರೆಂಗಿದಾನೆ ಸಂಕಟ ನಿಕ್ಲೆಗ್ ನಾಯಿ ಬೆಚ್ಚ ಪೊಣ್ಯೋ ಕಾರ್ ಬಾರ್ದ ನಲಿತಲಕ ನಿಕ್ಲಂದು ಕುಡ ನಲಿಪ ಕುಡ ನಿಂಗೇರೆ ನಿಕ್ ನಿಂಗೇರೆ ಒಂಜಿ ಎಲ್ಲಿ ರಡ್ಡು ಕಮ್ಮಿದ ಕುಪ್ಪಿ ಕೊನತ್ತದೆ ಒಂಜಿ ಬಾಲ್ದಿಗೆ ಮೈತದ ಅಂತ ನೀರು ಮೈತದೆ ಅರ್ಧ ಅರ್ಧ ಲೋಟ ಕೊರಿಯರೆ ಸಂಕಟ ಕೂಡ ಪಚ್ಚದ ಕುಪ್ಪಿ ಪಚ್ಚದ ಕುಪ್ಪಿ ಪದ್ರಾಡು ಪದ್ರಾಡು ತ ಬೆಟ್ಟಿಗೆ ಬಾತೊಂಬರ್ಪ ನಿನ್ನ ಎಣ್ಣ ಎಣ್ಣ ದುಡ್ಡು ನಿನ್ನ ಮಗಲ್ನ ಮದ್ರೆಂಗಿದಾನಿ ನಲಿಪೆರೆ ಕೊರ್ಪ ಊರು ದಾಕಲ್ದ ಕೂಡ ನಿಂಗದ ಪೆದಂ ಪನ್ಪಗೆ ಆಯೆ ಬೂಬೆ ಕಾಸುಗೆ ಬಡ್ಡಿ ಒಂಜಕ್ಕೆ ಎನ್ನಮ್ಮನ ದುಡ್ಡುಗೆ ಯಾನು ಬಡ್ಡಿ ದೆಪ್ಪು ಏರ್ ಮೇಗೆ ಏರ್ ಮುಜಿಗಾಸ ನಿನ್ನ ನಿನ್ನ ಮರ್ಯಾದೆ ಎಂತ ದೆಪ್ಪು ಎನ್ನ ನಿನ್ನ ಮಗಳೆಡನ ಎನ್ನ ಮಗಳ ಸೈತಾಳೆ ಅಯ್ಯೋ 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 ನಿಕ್ಕೆ ಅಂಚಿನ ಅಲ್ಪೊಡ್ದು ಗೊತ್ತು ಎನ್ನ ಕಾಸು ಎಂತ ಬೋಡು ಎನ್ನ ಕಾಸು ಬೋಡು ಕಾಸು ಇಂದೆತ್ತು ಅರ್ಧ ದೆತ್ತುಕೊರು ದೆತ್ತುಕೊರು ಅರ್ಧ ದೆತ್ತುಕೊರು ನಿನ್ನ ತುಕ್ಕದಲ್ಲ ಬಂಗಾರ ಮೀನಿಂದ ತುಪ್ಪೆ ನಿನ್ನ ಕೆಟ್ಟದು ದಾಯ್ತ ಕೊರ್ಪ ಎಂಕ್ ಕಾಸು ಕೊರು ಎಂಜಿನ ಕೊರ್ಪ ಎಂಜಿನ ಕೊರ್ಪ? ಒಂಜಿ ಉಲಾಯಿ ಒಂಜಿ ದೈವದ ಮನೆ ಮಂಚ ಉಂಡು ಬೇತೆ ಮನೆ ಮನೆ ಏತು ದಿಕ್ಕು ಅಯ್ಯೋ ಹೋಯ್ತಾ ಹೋಯ್ತಾ ಮರ ಹೋಯ್ತು. ದುಂಬುದು ಪೆಲತ್ತ ಪರಾತ್ ಪರತ್ಗೆ ಏತು ದಿಕ್ಕು ಎಂಕ್ ಮೂಜಿ ಲಕ್ಷ ಬರುಡು ಎಂಜಿನ ಕೊರ್ಪ ಮೂಜಿ ಲಕ್ಷ ಮೂಜಿ ಲಕ್ಷದ ಎಂಜಿನ ಕೊರ್ಪ ಎಂಕೊಂದು ಒಂಜಿ ಆಂಜಿ ತಿಂಗಳು ಕೊರ್ಲಿ ಎಂಚಿನ ಎಂಚಿನ ಕೊರ್ಪ ನಿಂಡ ಕೊರಿಯರ್ ಎಂಚಿನುಂಡು ಈ ಕೈಲ ಒಂಜಿ ಬಸಳೆದ ಅಂಚದ ಕೊರ್ಪುಣ ಎಂಚಿನ ಎಂಜಿನ ಕೊರ್ಪ ಯಾನೆನ್ನ ಬೊಂಡ ಕಣ್ಣು ದಾನ ಮಲ್ಪೇರಿ ನಿನ್ನ ತೋಜನ್ನ ಕಣ್ಣನ್ನು ಬತ್ತೊಂದು ಓದು ಯಾನಿ ಎಂಚಿನ ಎಂಚಿನ ಮಲ್ಪನೆ ಯಾನಿ ಎಣ್ಣೆಡ್ ಬಿಡ್ದು ತಿನ್ಪುಣ್ಣ ನಿನ್ನ ಕಣ್ಣು ಅನ್ನಮೆ ಬೊಂಡೆನ್ನ ಕೆಬಿಯೇ ಕೊರಡಾತಿ ಕೆಬಿ ನಿನ್ನ ಕೆಬಿ ದುಂಬೆ ಒಂಜಿ ಬುಡೆತ್ತ ಕೇನುಜಿ ನೆಂಕಾಯ್ತು ಅವು ಕೇನಂದ ನಂದೆಲ್ಲ ಗೊತ್ತಾಪುಜಿ ಯಾನ್ ಪತ್ತೊಂದು ಓದು ಎಂಚಿನ ಅಲ್ಪನೆ ನಿನ್ನ ಕೆಬಿ. ಬೇತೇನಟ ಕೈ ಕಾರ್ನೇ ಕೈ ಕೊರಡಾತಿ ಕೈಕಾರ್ ಮಾತ್ರ ಪುಣ್ಣ ನೆಟ್ಟೆ ನೆಟ್ಟೆ ದಲಜ್ಜ ನಿನ್ನ ಉಂಡು ಬೊಕ ಕರ್ಲು ಕರ್ಲಿ ಕರ್ಲಿ ಎಂಚಿನ ಕಾವು ಆ ಕಮ್ಮಿದ ಕಂಗಸರ ಕರ್ಲಿ ಕರ್ಲಿನ ಕೊಂಡೋಣ ಯಾನೆ ಕೂಡ ಐಕ್ ಖರ್ಚು ಮಾಡ್ಕೊಡವು ನಿಮ್ಮ ಮರ್ಯಾದ್ರೆ ನಿನ್ನ ಮೂಜಾರೆ ಲಚ್ಚೋಗು ಕೂಡ ಒಂಜಾರೆ ಐನು ಲಚ್ಚ ನಿನ್ನ ಎಂಚಿನ ಸೈಪುನಿ ನರಮ್ಮನೆ ಒಂಜಿ ಕರುಣೆ ನನಪುಣ ಮೆಜ್ಜ ಈ ಜನಕ್ಕೂ ಈ ಜನಕ್ಕೂ ಜೋಕುల ಬಗ್ಗೆ ದಾದ ಗೊತ್ತುಂಡು ಅದು ಒಂಜಿ ನರಮ್ಮನೆಗ್ ಬಂಜಿಡಿ ಇಪ್ಪುನ ಕರ್ಲ ಕರ್ಬ ಸರ್ಲ ಬೊಕ್ಕ ಕಲ್ಪ ದಣಿಕ್ಕಿಡ ದೂರು ಬರ್ಪ ತೂಕ ಮರ್ಲು ಪೂರ ಬರ್ಪ.